ಬೊಕ್ಕ ಎಂಚಾಂಡಲ ಬೇಲಿನ ಲಾಗಿದ್ದು ಶರತ್ನ ಕಾರ ಇಟ್ಟು ತಿಕ್ಕಲೊಂದು ಐ ಕಳ್ಳ ವೆರಿ ಗುಡ್ ಮಾರ್ನಿಂಗ್ ಮಾತಾಡಗಲ ಎಂಚಲ್ಲಾರ ರೂಮ್ ಹಿಡ್ದು ಪಿದಾಡಿ ಐತೆ ಸೊ ಇತ್ತ ಬೊಟಾನಿಕಲ್ ಗಾರ್ಡನ್ ಪೋಂದಿಲ್ಲ ಬೊಟಾನಿಕಲ್ ಗಾರ್ಡನ್ ಊಟಿ ತೂಕ ಹೆಂಚೊಂಡೊಂದು ದಾದ ಚಳಿ ಮಾರ ಚಳಿ ಇಟ್ಟು ಸಾಯ್ತವೇನ್ ಭಯಂಕರ ಚಳಿ ಇತ್ತು ರೂಮ್ ಅಂತೂ ವರ್ಸ್ಟ್ ಕೇಸ್ ಎಂಕ್ಲೆಗ್ ಆ್ಯಕ್ಚುಲಿ ರೂಮ್ ಬುಕ್ ಮಾಡ್ಬಿಟ್ಟು ಟ್ರೈ ಮಾಡ್ತಾ ಅದು ದುಂಬೆ ರೇಟ್ ಜಾಸ್ತಿ ತೋಜೊಂದಿತ್ತು ಸೊ ಐಕ್ ಮೂಲೆ ಬರ್ತದೆ ನಾಡ್ನ ಬಂದಾಗ ಚೂರು ಲೇಟ್ ಆಣ ಎಂಕ್ಲು ಒಂಜಿ 8 o'clock ಅನಾದಿತ್ತಂಡು ಫುಲ್ ರೂಮ್ಸ್ ಪೂರ ಬುಕ್ ದಯವಂಡ ಕಂಟಿನ್ಯೂಸ್ ವೀಕ್ ಒಂದು ರಜೆ ಉಂಡು ಸೊ ಆ ರೀಸನ್ಗೋಸ್ಕರ ಫುಲ್ ಪೂರ ಊಟಿಗೆ ಬೈದಿರು ದಯವಂಡ ಮುಲ್ಪ ಜಾಸ್ತಿ ಬರ್ಸ ಇಜ್ಜಿ ಬಂಡ ಬೇತ ಕಡೆ ಓಡೆ ಪೋಪುಲಕಲ್ಲ ಇಜ್ಜಿ ಫುಲ್ ಬರ್ಸ ಬರೋದುಂಡು ಮುಲ್ಪ ಒಂಚೂರು ಬರ್ಸ ಕಮ್ಮಿ ಉಂಡು ಸೊ ಅಂಚಾದ ಪೂರ ಇಂಚೆ ಬೈದಿರು ತೋಜೋಡು ಮಸ್ತ್ ಕ್ರೌಡ್ ಉಂಡು ಅಂಕಲೆ ಬನ್ನಾಗಲ್ಲ ಅನ್ಸನೆ ಬಂಡೀಪುರ ರೋಡು ಪೂರ ಊಟಿ ರೋಡು ಫುಲ್ ಮಸ್ತ್ ವೆಹಿಕಲ್ಸ್ ತಿಕ್ಕೊಂಡು ಸೊ ಇತ್ತ ಬೊಟಾನಿಕಲ್ ಗಾರ್ಡನ್ ಪೋಂದಿಲ್ಲ ತೂಕ ಎಂಚಾಪುಂಡು ಅಲ್ಪಡ್ದು ಕೂಡ ನೆಕ್ಸ್ಟ್ ಒಂಜಿ ಪ್ಲ್ಯಾನ್ ಉಂಡು ಕೋಡೆ ಅಂತ ಎಂಕ್ಲು ಫುಡ್ಡಿಗೆ ಒಂಜಿ ಸಾಧಾರಣ ಸರ್ಕಸ್ ಮಲ್ತ ಫುಡ್ ತಿಕ್ಕಾರನಿ ಮುಲ್ಪ ರೂಮ್ ಒಂಜಿ ಉಲಾಯಿಗೆ ಕಂತದು ಬಿಡ್ತೆ ರೂಮ್ ಸುಮಾರು ಕಡೆ ಕೇಂಡ ಒಂಜಿ 3-4 ಕಡೆ ಕೇಂಡ ಒಲ್ಲ ರೂಮ್ ಆತು ಅಡ್ಡೇಜ್ ಉಂಡು ಒಂಜಿ ರೂಮ್ ದಾದ ಬಂಡ ಗೋಡೆ ಪಾಯಿಂಟ್ ಬರೋಂದುಂಡು ಐಕ್ 2,000 ಬಂದೊಂದುಲ್ಲೇರು ಬರ್ಚಿನ ಪೋಲೆ ಬಂಡೀರಿ ಸೊ ಅಂಚಿನ ಪೂರ ಸಿಚುವೇಶನ್ ಇಪ್ಪುಂಡು ಪ್ಲ್ಯಾನ್ ಮಂತದ ಬಲೆ ಊಟಿಗೆ ಬರ್ಪುನಂಡ ಊಟಿ ಬರ್ಪುನಂಡ ಬಿಫೋರ್ ದಾಲ ನಿಕಲ್ ಬುಕ್ಕಿಂಗ್ ಪೂರ ಒಂಜಿ ಎನ್ನ ಪ್ರಕಾರ ಒಂಜಿ 10 to 15 days ದುಂಬೆ ಬುಕ್ ಪೂರ ಮಲ್ತಾರ ಅಂತ ಕಮ್ಮಿ ಡಾವು ಉಂಟೋಜುಂಡು ಚಳಿ ಮಾತ್ರ ಬ್ಲ್ಯಾಂಕೆಟ್ಲ ಒಂಜೆ ಕೊಡ್ತೀನಿ ಒಂಜಿ ರಡ್ ಮೂಜಿತ್ತು ರಾತೆ 4 ಜನಕ್ಕೆ ಒಂಜಿ ರೂಮ್ಡು ಒಂದು ಕೊಡ್ತೇರು ಪೂರ ಫೆಸಿಲಿಟಿ ಉಂಡು ಬಂಡಿ ಮಲ್ಲ ಸ್ಕ್ಯಾಮ್ ಅಲ್ಪೇರು ಮಸ್ತ್ ಸ್ಕ್ಯಾಮ್ ಅನ್ಪೇರು ಬುಕ್ಲು ರೂಮ್ದ ಬಗ್ಗೆ ರೂಮು ನಿಕ್ಕಲು ಒಟ್ಟಾರ ಹಾಕ್ಲು ಪಂಡೇರು ಬಂದು ಸೀದಾ ಪೋಡ್ಚಿ ಆಯ್ ದಾದ ಮಂತೆ ಬಂಡ ಆಯ್ನ ಶಾಪ್ ಮುಲ್ಪ ಸಿಟಿ ಟಿಪ್ಪುನ ಆಯ್ ಖಾಲಿ ಫೋಟೋ ತೋಜದು ನಿಕ್ಕಲು ಓಕೆ ಫಂಡರ್ನ ಮಾತ್ರ ಏನು ಲೆತ ಪೋಪೆ ಅಂಚ ಬಂಡಿ ನಿಕ್ಕಲು ಮೂಲೆ ಪೇಮೆಂಟ್ ಮಾಡ್ಕೊಡು ಅಂಚ ಅಂದು ಪೂರ ಲಾಸ್ಟ್ಗೆ ಯಾರ ಕುಡಂಜಿ ಪಾರ್ಟಿ ಅಂತ ಜನ ಬತ್ತೇರು ಬುಕ್ಕ ಲೆತ ಬೈ ಎಂಕ್ಲೇನು ಅಡೆಗೆ ಅವಳು ಬುಕ್ಕ ರೂಮ್ ಪೂರ ತೊಯ್ಯ ಓಕೆ ಅಂದಾಂಡು ಬಟ್ ಬ್ಲ್ಯಾಂಕೆಟ್ ಕೇನ್ನಾಗ ಇಜ್ಜಿ ಬನ್ನೊಂದುಲ್ಲಿ ಆ ಚಳಿಗೆ ಲಾಸ್ಟಿಗೆ ಬೆಡ್ಗೆ ಬಾಡ್ದಿನ ಬ್ಲ್ಯಾಂಕೆಟ್ನೇ ಪುದೆತ್ತೊಂದಿನಿ ಬೊಕ್ಕ ಜಾಕೆಟ್ ಪೂರ ಪಾಡೊಂದು ಜೇದಿನಿ ಮಸ್ತ್ ಚಳಿ ಉಂಡು ರೋಡ್ ಮಾತ್ರ ನೆಟ ಸಿಂಗಲ್ ರೋಡು ವೆಹಿಕಲ್ಸ್ಲ ಮಸ್ತ್ ಇಪ್ಪುಂಡು ಸಿಂಗಲ್ ರೋಡ್ ಅನ್ನಲ್ಲ ವೆಹಿಕಲ್ಸ್ ಮಸ್ತ್ ಇಪ್ಪುಂಡು ಅಂಚಾದ ಸಾಗುಜಿ ಜಾಸ್ತಿ ಬೊಟಾನಿಕಲ್ ಗಾರ್ಡನ್ ಪೋದು ಆಯ್ದು ಬೊಕ್ಕ ನೆಕ್ಸ್ಟ್ ಒಂಜಿ ಬ್ರೇಕ್ಫಾಸ್ಟ್ ಪೂರ ಮಲ್ತದು ಅಲ್ಪಡ್ದೊಂಜಿ ಪ್ಲೇಸ್ಗೆ ಪೋಂದಿಲ್ಲ ಕೋಡೆ ಫುಡ್ಡಿಗೆ ಬಂಡ ಯಾನ್ಲ ಶರತ್ಲ ಫುಡ್ ನಾಡೊಂದು ಪೋಯ ಅವಲ್ಪ ಮುಟ್ಟಾಡೊಂಜಿತ್ತುಂಡು ಅವು ಭಯಂಕರ ಕಾಸ್ಟ್ಲಿ ಇತ್ತು ಅವು ಎಂಜನ ರೆಸಾರ್ಟ್ ಲೆಕ್ಕ ಆಗ್ಲೇನ ಕಂಡಬಟ್ಟೆ ಕಾಸ್ಟ್ಲಿ ಇತ್ತುಂಡು ಎಂಕುಲು ಮ್ಯಾಪನ್ನು ಪೂರ ನಂಬರ ಬಲ್ಲಿ ಮಾರೆ ಆ್ಯಕ್ಚುಲಿ ಮ್ಯಾಪ್ ಆಡೊಂದು ಅವು ವಾಕ್ದ ಒಂದು ಬರ್ಪುಂಡು ಸೊ ಒಂಚ ವಾಕ್ ಮಂತಂದು ಪೋಯ ಒಂಜಿ 1.2 kilometer ಅಂತ ಒಂದಿತ್ತುಂಡು ಒಂಜಿ ಅರ್ಧ ಹೋದನಾಗ ಕೂಡ 1 kilometer ಅಲ್ಪ ಅರ್ಧದ್ದು 1 kilometer ತೋಜೊಂದಿತ್ತುಂಡು ಪೋಯ ಫುಲ್ಲು ಗಲ್ಲಿ ಪೂರ ಪೋಯ ಅಲ್ಪ ತಿರ್ತು ಒಂಜಿ ಗುಡ್ಡದ ಲೆಕ್ಕ ಅಲ್ಪ ಪೂರ ತಿರ್ತು ಜಾತದ್ದು ಅವು ಸಿಟಿಗೆ ಬರೋಡಂಡ ಅಂಚ ಬರೋಡು ಬಟ್ ಬೇತೆ ವೆಹಿಕಲ್ದ ಒಂದುಂಡು 2 wheelerದ ಬುಕ್ಕ ಕಾರ್ದ ಪೂರ ಅವು ಮಸ್ತ್ ಲಾಂಗ್ ಆಪಿತ್ತು 2.5 kilometer ಅದನ್ನ ಯಾಕೆ ಅಂಕಲ್ ಇಂಚಾನೆ ಪೋಯಿಂದ ಬಂದು ಬರ್ತೀನಿ ಅವು ತೂನಾಗ ಕೂಡ ಒಂಜಿ ಫುಲ್ ಕೆಸರು ಒಂಜಿ ರೋಡು ಐಟೆ ಪೋಯ ಅಲ್ಪ ಚೂರು ಎದುರು ಹೋದ ರೈಲ್ವೆ ಸ್ಟೇಷನ್ ತಿಕ್ಕೊಂಡು ರೈಲ್ವೆ ಸ್ಟೇಷನ್ ಕ್ರಾಸ್ ಮಾಡಿ ಬರಾಬುಜಿ ಫುಲ್ ಕ್ಲೋಸ್ ಮಲ್ತದೆ ಬುಕ್ಕ ಫುಲ್ಲು ಮಲ್ಲ ಬೇಲಿ ಬಾರ್ದಾರೆ ಐಕ್
ಬೊಕ್ಕ ಎಂಚಾಂಡಲ ಬೇಲಿನ ಲಾಗಿದ್ದು ಶರತ್ನ ಕಾರ್ ಐಟು ತಿಕ್ಕಲೊಂದು ಅಂಚಲ ಪೋದು ಒನಸ್ ಕನತ್ತ ಇಂಚಿನ ಪೂರ ಸರ್ಕಸ್ ಮಲ್ಪಡಾಪುಂಡು ಪಾಸ್ಟ್ ಲೆವೆಲ್ಡ್ ಪೋಂಡ ಓಕೆ ಬಟ್ ನಮ್ಮ ಚೂರು ಬಜೆಟ್ ಪೂರ ಪ್ಲ್ಯಾನ್ ಮಂತದ್ದು ಪೋಂಡ ಇಂಚಿನಕ್ಕೆ ಪೂರ ಒಂಚೂರು ಭಂಗ ಬರಡಾಪುಂಡು ಎಸ್ ಬತ್ತೈತೆ ಬೊಟಾನಿಕಲ್ ಗಾರ್ಡನ್ಗೆ ಬತ್ತ ಬಟ್ ಪಾರ್ಕಿಂಗ್ ಉಂಡ ಗೊತ್ತಿಜ್ಜಿ ಪಾರ್ಕಿಂಗ್ ಒಂಜಿ ಸಮಸ್ಯೆ ಸ್ವಲ್ಪ ಅಂತಂತೆ ಹೋಗಿಪ್ಪನ ಪಾರ್ಕಿಂಗ್ ಮಚ್ಚ ಇಲ್ಲಲ್ಲ ಎಲ್ಲಂತ ಎದುರುಗಡೆ ಇದಾ ಮೂರು ಫೋಟೋಶೂಟ್ಗೂ 1000 ರೂಪೀಸ್ ಟಿಕೆಟ್ ಎಷ್ಟು ತಗೊಂಡ್ರು 30 ಅಲ್ಲ 50ನಾ ಇಲ್ಲ ಶರತ್ ಟಿಕೆಟ್ ಎಷ್ಟು ತಗೊಂಡ್ರು ಟಿಕೆಟ್ ಎಂಟ್ರಿ ಫೀಸ್ 50 ರೂಪೀಸ್ ದತ್ತೊಂಡರು ಪರ್ ಹೆಡ್ ಫೋಟೋಶೂಟದಲ್ಲ ಪ್ರೀ ವೆಡ್ಡಿಂಗ್ ಅಂಚಿನ ಪೂರದಲ್ಲ ಪ್ಲಾನ್ ಮಂತೊಂದು ಬತ್ತಂಡ ಈಗ 1000 ರೂಪೀಸ್ ದೆಪ್ಪೇರು ಒಂದು ಗೌರ್ಮೆಂಟ್ ನಡಪಂದಿಪ್ಪ ತಮಿಳ್ನಾಡು ಗೌರ್ಮೆಂಟ್ ವೆರೈಟೀಸ್ ಆಫ್ ಫ್ಲೋರ್ ಉಂಟು ಒಂದು ನಮ್ಮ ತಮಿಳ್ನಾಡು ಫೇಮಸ್ ಬೊಟಾನಿಕಲ್ ಗಾರ್ಡನ್ ಒಂದು ಗ್ಲಾಸ್ ಹೌಸ್ ಈ ದೈ ಮತ್ತು ಮಸ್ತ್ ಕಾಸ್ಟ್ಲಿ ಉಂಟು ಆ್ಯಕ್ಚುಲಿ ಬೆಂಗಳೂರು ನಮ್ಮ ಲಾಲ್ಬಾಗ್ ಉಂಡು ಸೊ ಅಲ್ಲಿ ಫ್ಲವರ್ ಶೋ ಅಪ್ಪುರ ಆಪುಂಡು ಸೊ ಅಂಚನೆ ಒಂದುಲ ಫೇಮಸ್ ತಮಿಳ್ನಾಡು ಫೇಮಸ್ ಬೊಟಾನಿಕಲ್ ಗಾರ್ಡನ್ ಗೌರ್ಮೆಂಟ್ ತಮಿಳ್ನಾಡು ಗೌರ್ಮೆಂಟ್ ಒಂದು ನಡ್ಪೊಂದುಂಡು ಈ ಗಾರ್ಡನ್ ಒಲ್ಪ ಉಂಡು ಪಂಡ ಇದಕ್ಕೆ ಊಟಿ ಹಿಡ್ದು ಒಂಜಿ 3 ಕಿಲೋಮೀಟರ್ ಡಿಸ್ಟೆನ್ಸ್ ನಿಕ್ಲಿಗೆ ಒಂದು ತಿಕ್ಕೊಂಡು ಈ ಫ್ಲವರ್ ಗಾರ್ಡನ್ ತಿಕ್ಕೊಂಡು ಒಂದು ನೀಲಗಿರಿ ವೇಲಾಪಟ್ ಟೈಪ್ ಅಂತ ಪ್ಲೇಸ್ ಉಂಡು ಆ್ಯಕ್ಚುಲಿ 100 ವರ್ಷದ ಮರಕ್ಕಳು ಪುರ ಮುಲ್ಪ ಉಲ್ಲಾಗೆ ಒಂತೆ ಕೊನಾರೆಲ್ಲ ಕೊಡ್ತೇವೆ ನೆಡ್ಡೆತ್ತು ನಂಡ ಲಗೇಜ್ ಬೈಕಡ್ ಪುರ ಒಂದು ಪಾಡೊಂದು ಬಾರ ಗ್ಲಾಸ್ ಇಂಚ ಪಾಂಡ ಮಾತ್ರ ಇಂಚಿನ ದೈಕಲು ಮಾತ್ರ ಇಪ್ಪು ಪಂಡ ಡೈರೆಕ್ಟ್ ಸನ್ಲೈಟ್ ಬೂರ ಬೆಲ್ಲಿ ಇಂಚಿನ ದೈಕ್ಲೆಗೆ ಕೆಲವು ದೈಕ್ಲೆಗೆ ಡೈರೆಕ್ಟ್ ಸನ್ಲೈಟ್ ಬೂರೋಡು ಪ್ರಿಮುಲ ಒಬಕೋನಿಯಾ ಪ್ರಿಮುಲ ಸೀಸು ಎಂಜಿನ ಮಾರೆ ಇನ್ನು 12ನೇ ಒಂಜಿ ದಿನ ಬೋಡೋ ಹೆಂಗೆ ನೆನಪುಳವ್ರಿ ಅಂತ என்ன இருக்குது சார் ಇಲ್ಲ ಹಾಂ ಗವರ್ನರ್ ಹಾಂ ಗಾರ್ಡನ್ ನಡ್ಪು ಒಂಜಿ ಇಲ್ಲ ದೈ ಅವು ಈತು ಮಲ್ಲಾತ ಇಲ್ಲಡುಂಡು ಅಸಿಸ್ಟೆಂಟ್ ಆಫೀಸ್ ಆಫ್ ದಿ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಆಫ್ ಹಾರ್ಟಿಕಲ್ಚರ್ ಗೌರ್ಮೆಂಟ್ ಸೊ ಗೌರ್ಮೆಂಟ್ ಆಫೀಸ್ ಉಂಡು ಆದ ದೈಯಿಂದ ಅಂದ ಜಪ್ಜಿ ಮಾತ್ರ ಒಂದಷ್ಟು ಫೇಸ್ ಬಿಡ್ಬೋದೀನಿ ಇದು ಮರತಲು ಒಂದು ಕಮ್ಮಿಡ್ ಬಂಡಲ 100 ವರ್ಷ ಗ್ಯಾರಂಟಿ ಆತಂడి ದಿಸ್ ಟ್ರೀ ಕ್ಯಾನ್ ಕೀಪ್ ಮಂಕಿ ಎಂಡಮಿಕ್ ಟು ಸೌತ್ ಅಮೇರಿಕಾ ಸ್ಪೆಷಲಿ ಅಮೇರಿಕಾದ ಟ್ರೀ ನಮಗೆ ಇಂಡಿಯಾದಾಗಲೇ ಬರ್ಚಿ ಅಂಡ್ಲ ಜಸ್ಟ್ ತೂಕ ನೂರು ಮಸ್ತ್ ವರ್ಷ ಆಯ್ತು ನಮ್ಮ ಮರ ತಲೆಕೊಂಡು ಅಲ್ಲಿ ಪೂರ ಬಿಟ್ಟಿದ್ದಪ್ಪ ನೀಲಗಿರಿ ಮರ ಅದೊಂದು ನೀಲಗಿರಿ ಮರ
ಈ ಬೇರೆ ಸಿಸ್ಟಮ್ ತೊಲೆ ಹೆಂಚೊಂಡಂದು ವಾವ್ ಫೋಟೋಶೂಟಿಗೆ ಎಡ್ಡೆ ಪ್ಲೇಸ್ ಮಾತ್ರ ಅಮ್ಮುಕ್ ಡಮುಕ್ ಡಮಲ್ ಡಿಮಿಲ್ ಅಮ್ಮುಕ್ ಡಮುಕ್ ಡಮಲ್ ಐ ಕಳ್ಳ ಓ ನೀಲಗಿರಿ ಇದು ನೀಲಗಿರಿ ಟೀ ಪುಡಿ ಫ್ರೆಶ್ ನೀಲಗಿರಿ ಟೀ ಪುಡಿ ಅಡೆ ಬೋರ್ಡ ಏನಾಯ್ತು ನೀಲಗಿರಿ ಮರ ಉಂಟು ಸೊ ಉಂಟು ಹೋಲಿತ್ತು ನೀಲಗಿರಿ ಬರೋ ನೀಲಗಿರಿ ಪರ್ಫ್ಯೂಮ್ ಇದು ಸ್ಮೆಲ್ ನೋಡು ಚೆನ್ನಾಗಿದೆಯಾ ಚೆನ್ನಾಗಿದೆಯಲ್ಲ ಎವಲ ಮೆದು ಚೆನ್ನಾಗಿದೆ ಮರದು ಸಕ್ಕದಿದೆಯಲ್ಲ ತಗೋಬೋದಿತ್ತು ಫೋನ್ಪೇ இருக்கா 200 போதுமா இல்லைங்க ஒரே ரேட் இது வந்து 20 பேஸ் எவ்வளோ ஆச்சு 140 கொடுப்பாங்க எவ்வளோ ஆச்சு 260 ದೊಡ್ಡ ಪರ್ಫ್ಯೂಮ್ ಗೆತ್ತೊಂಡೆ ಬಾರ್ ಶೋಕಿತ್ತು ಮಾತ್ರ ಸ್ಮೆಲ್ ಅಂತಲೇ ಮಾತ್ರ ತಮಿಳ್ದು ಬರುತ್ತಿದ್ದು ಅದು 1995 ಒಂಜಿ ಅರ್ಥ ಆಗ್ಬಿಡು ಅವ್ರದ್ದು ಬಾಕಿ ಹಿಂಗೆ ದಾಲ್ ಅರ್ಥ ಒಂದಿಜ್ಜಿ This historical building constructed as a plant conservation in 1859 present view of a beautiful gate and is popularly known as gate building. This building was used as sales counter for ornamental plants and seeds from 1912. This building has been renovated to present an aesthetic look during the Century Flower Festival 1995. ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಪಾರ ಮರಪಡಿಸಿ ಬ್ಲಾಗ್ ತೂಲೆ ಮತ್ತೆಲ್ಲ ಥ್ಯಾಂಕ್ ಯು ಥ್ಯಾಂಕ್ಸ್ ಫಾರ್ ಸಪೋರ್ಟಿಂಗ್ ಆ್ಯಂಡ್ ಕೀಪ್ ಸಪೋರ್ಟಿಂಗ್